ಹಾಯ್ ಉರುಬತ್ತು ಮುಜಿನಾಲ್ ದಿನ and and vlog ಮಲ್ದಿತ್ತು ದಾಯಕ್ ಪಂಡ ಒಂದು ಮಸ್ತ್ ಪಂಡ ಮಸ್ತ್ ಶೀತ ಆತುಂಡು ನಿನ್ನ ಕಣ್ಣು ನಿಗಲಿ ಗೊತ್ತಾದಿಪ್ಪು ಅವಾಜಿಲ ಒಂತೆ ಚೇಂಜ್ ಆತುಂಡು ಒಂದು ನಲ್ಲೆಡೆ ನೀರು ಜಪ್ಪುಜ ಅಂಚನೆ ಮೂಕುಡು ಜತ್ತೊಂದುಂಡು ಆತ್ ಶೀತ ಆತುಂಡು ಅಂಡ್ ಮಸ್ತ್ ಟೈಮ್ಡ್ ಬೊಕ್ಕಲ ಶೀತ ಆತಿನಿ ಇಂಕ್ ಮಸ್ತ್ ರಡ್ಡ್ ಮೂಜಿ ವರ್ಷ ಅಂಡ್ ಶೀತಲ ಇತ್ತಿಜಿ ಇಂಚ ಶೀತ ಇನ್ನೊಂಚು ಚೂರು ಜಸ್ಟ್ ಉಂದಾವೊಂದಿತ್ತಿನ ಆತಿ ಒಂದು ಮಸ್ತ್ ಜೋರ್ದ ಶೀತ ಕಣ್ಣು ಬುಡ್ರ ಬರೊಂದಿಜ್ಜಿ ವ್ಲಾಗ್ಲ ಮಲ್ದಿತ್ತಿಜಿ ಬೊಕ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪುಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ ಕೋಡೆ ಬರ್ಸಲ ಬೈದಿತ್ತುನೆ ಅಂಚಾದ್ ಕುಡಲ ಶೀತ ಜೋರೆ ಆಯಿನ ಅಂದ್ ಗೊತ್ತುಜಿ ಕ್ಲೈಮೇಟ್ ಚೇಂಜ್ ಆದ್ ಬೊಂಬೈಡ್ದ್ ಊರು ಬತ್ತಿನ ಕ್ಲೈಮೇಟ್ ಚೇಂಜ್ ಆದ್ ಶೀತ ಆತುಂಡು ಗೊತ್ತುಜ್ಜಿ ಮಸ್ತ್ ಜೋರು ಶೀತ ಆತುಂಡು ಒಂಥರ ಮೂಡಿಜ್ಜಿ ದಾಲ ದಾಲ ಕೆಲಸ ಅಲ್ಪರಿಗ್ಲ ತೀರೊಂದಿಜ್ಜಿ ಅಂಚ ಆತುಂಡು ಯಾನ್ ಮೂಲು ವಿಡಿಯೋ ಮಲ್ತೊಂದುಲ್ಲೆ ಮಾಮಿ ದಡಬಡ ದಡಬಡ ಆವಾಜ್ ಮಲ್ತೊಂದುಲ್ಲೆರ್ ಅರೆಗ್ ಪಂಡ ಗೊತ್ತಾಪುಜಿ ಯಾನ್ ವಿಡಿಯೋ ಮಲ್ತೊಂದುಲ್ಲೆ ಅಂದ್ ಯಾನ್ ಪಂಡ ವಿಡಿಯೋ ಮಲ್ಪೆ ಈರ್ ಆವಾಜ್ ಮಲ್ತೊಂದುಲ್ಲೆರ್ ಪಂಡ ಚೂರು ತೆಲ್ತೊಂದುಲ್ಲೆರ್ ಕುದೋಂದೆರ್ ಇನಿ ಒಂಥರ ಮೋಡ ಉಂಡು ದೆಂಬು ಒರ ಬರ್ಪುಂಡು ಮೋಡ ಆಪುಂಡು ಬರ್ಸ ಪಂಡ ಗೊತ್ತಿಜ್ಜಿ ಬೊಕ್ಕ ಬರ್ಸ ಬೈರೋಡು ಬಂದ್ ದಿನೋಲ ಕೈ ಮುಕ್ಕಿನ ತಾಯ್ಕಡ್ ನೀರಾಂಡಲ ಬೇಗ ಮಸ್ತ್ ಆವಡ್ ಬಂದ್ ಬರ್ಸಲ ಇಜ್ಜಿ ದಾರ್ಲ ಕುದೋಂದು ಪಿದಯಿ ತೂವೊಂದುಲ್ಲೆರ್ ಮೂಕು ಪೂರ ಒರೆಸ್ ಒರೆಸುದು ಚೂಲಿ ಲಕ್ಕದ್ ಲಕ್ಕ ಆತುಂಡು ನೆಟ್ಟದ ಅಂಚ ಶೀತ ಆತುಂಡು ಇನಿಕ್ ಚಿನ್ನುನ ಚಕಾರ ಕಟ್ ಪಾಡ್ದೆ ಯಾನ್ ಗಾಡಿಗ್ ಕುರೆತೊಂದುಲ್ಲೆ ಕೇನು ನಿಕಲೆಗ್ ಮಾಮಿ ಕುದೋಂದು ಪಿದಯಿ ತೂವೊಂದುಲ್ಲೆರ್ ಮೋಡ ಉಂಡು ಇನಿ ಬರ್ಸ ಬರ್ಪುಂಡ ಬರ್ಪು ಚಂದ ಗೊತ್ತುಜಿ ಮೋಡ ಕೆಲವು ದಿನೊಡು ದಿಂಚಿ ಉಂಡು ಅಂಡ ಬರ್ಸ ಧೈರ್ಯ ಇಜ್ಜಿ ಪಿದಯಿ ಕುದೋಂದು ತೂಪಿನಿ ಪಿದಯಿ ತೂವೊಂದುಲ್ಲೆರ್ ದಾದ ಗೊತ್ತುಂಡು ಒಂಚೂರು ಕಾಫಿ ಮಲ್ಪುಗ ಪಂದ್ ಶೀತ ಇಲ್ಲದಾಗ ಕಾಫಿ ಪಂಡ ಎಡ್ಡೆ ಆಪುಂಡು ಮಾಮಿ ಪಂಡೆರ್ ಕೋಡೆನೆ ಪಂತೆರ್ ಕಾಫಿ ಮಲ್ಪಂದ್ ಕಾಫಿ ಆತ್ ಇಷ್ಟ ಅತ್ತ್ ಐಕ್ ಯಾನ್ ಮಲ್ದಿನಿ ಇಜ್ಜಿ ಇನಿ ಬೊಕ್ಕಲ ಮಸ್ತ್ ಶೀತ ಆಪುಂಡು ಅಂಚ ಇನಿತೆ ಕಾಫಿ ಮಲ್ಪುಗ ಪಂದ್ ಒಂಚೂರು ಕಾಫಿ ಮಲ್ಪೆ ಬೊಕ ರೊಟ್ಟಿ ಪೊಡಿ ಮಲ್ಪುವೆರ್ಗೆ ತಿಂಡ ಲಾಯ್ಕ್ ಆಪುಂಡು ಕೋರಿ ರೊಟ್ಟಿದ ರೊಟ್ಟಿ ಉಂಡು ಕೋರಿ ರೊಟ್ಟಿ ಮಲ್ಪ ರೊಟ್ಟಿ ಅವೇ ರೊಟ್ಟಿ ಒಂಚ ಪೊಡಿ ಪೊಡಿ ಆತುಂಡು ಒಂಜಿ ಅರ್ಧ ಪ್ಯಾಕೆಟ್ ಉಂಡು ಒಂಜಿ ಸರಿ ಇತ್ತೆ ಪೊಡಿ ಮಲ್ತುದು ರೊಟ್ಟಿ ಪೊಡಿ ಮಲ್ಪೊಡು ಇಂಕ್ ಮಸ್ತ್ ಇಷ್ಟ ರೊಟ್ಟಿ ಪೊಡಿ ಪಂಡ ಇನ್ನೊಂದು ಕಾಫಿದ ಪೊಡಿ ಉಂಡದುಲೆ ಒಂದು ನಾರ್ಮಲ್ ನೆಸ್ಕೆಫೆ ಪೂರ ಆತು ಬ್ರೂ ನೆಸ್ಕೆಫೆ ಅಂಚ ಒಂದು ಶೀತ ಎಡ್ಡೆ ಆಪುಂಡು ಕಾಫಿ ಒಂದು ಅಸ್ಲಿ ಕಾಫಿ ನೆಕ್ಕ್ ದಾಲ ಫ್ಲೇವರ್ ಪಾಡ್ದಿನ ಆತು ಅಂಚದೊಂದು ಎಡ್ಡೆ ಆಪುಂಡು ನಮಗೆ ಪಲ್ ಜಾಸ್ತಿ ಶೀತ ಪೂರ ಹಣ್ಣು ಒಂದು ಕಾಫಿ ಪರೋಡು ಒಂದು ಕಾಫಿ ಪರಂಡ ಶೀತ ಪೂರ ಮಸ್ತ್ ಕಮ್ಮಿ ಆಪುಂಡು ದೀತೆ ಬೆಚ್ಚಗು ಚೂರು ಕಾಫಿದ ಪೊಡಿ ಪಾಡೋಡು ತೆಡಿಲ್ದ ಆವಾಜ್ ಬರೋದುಂಡು ಏನುಂಡು ಹೆಚ್ಚ ಗೊತ್ತುಜಿ ಎಂಕ್ ಜೋರು ತೆಡಿಲ್ದ ಆವಾಜ್ ಬರೋದುಂಡು ಬರ್ಸ ಗೊತ್ತುಜಿ ಕಾಫಿ ಪೌಡರ್ಲ ಪಾಡಿಯೆ ಇಜ್ಜುಂಡ ನೀರಿಗೆ ದೀದ್ ತಾರೆ ಪಿರವನು ಕೇನುಂಡು ಅಂದ್ ನೀರು ದೀದ್ಲ ಒಂದು ಕಾಫಿದ ಪೊಡಿ ಪಾಡ್ದು ಬೊಕ್ಕಲ ಪೇರು ಮೈಪೊಲಿ ಅಂದ್ ಪೇರು ದೀಯೆ ಸುಲಭ ಬಿಲಕ ಮಾಮಿ ತಾರೆ ಪಿರವನು ರೊಟ್ಟಿ ಪೊಡಿ ಮಲ್ಪರೆಗ್ ಕೊತ್ತಿ ಸರಿ ಇಟ್ಟು ಒಂದು ಪೊಡಿ ಚೂರು ಪಾಂಡೆ ಉಂಡು ಬೇತೆ ಪೊಡಿ ಇಡ್ದು ಒಂದೊಂದೆ ಚೂರು ಪಾಂಡ ಎಟ್ಟೆ ಆಪುಂಡು ಎಂಕಲ ಪೆತ್ತ ಪೂರ ಕಂಜಿ ಚಂದಿರಡ್ ಕೋರಿ ಕನ್ಕಂದು ಇಲ್ಲಡೆ ನಂಡಲ ವೇಸ್ಟ್ ತಿಂಡ್ರೆ ಆಪುಂಡು ಅದಂದಿತ್ತೆ ಕೋರಿ ಕಂದಿನ ಅವು ಸೀದಾ ಉಲೈ ಪಾರ್ ಬರ್ತೀನಿ ಪೊಡಿ ಮಲ್ಪುಂತುಲೆ ತೊಟ್ಟೆಗ್ ಕಡಪ್ಪುಂಡು ಮಸ್ತ್ ಪೊಡಿ ಆಪುಂಡು ಎಂತ ಗುಟ್ಟು ಉಂಟು ಕಲ್ಲಡಿ ಎಂತ ಗುಡ್ಡ ಲಾಯ್ಕ್ ಪೊಡಿ ಆಪುಂಡು ಒಂದು ಐಡಿಯಾ ಲಾಯ್ಕ್ ಪೊಡಿ ಆತುಂಡು ಅಂಚ ಒಂಜೊಂಜಿ ಒರಿಂಡ ಉಂಡತೆ ಕಲ್ಲು ಗುದ್ದೆ ಇಂಚ ಮುರಿಪೊಡು how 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 so coffee ready and ಅಲ್ಲೇ ರೊಟ್ಟಿ ಪೊಡಿಲ ರೆಡಿ ಆಂಡ್ ಕಾಫಿಲ ರೆಡಿ ಆಂಡ್ ರೊಟ್ಟಿ ಪೊಡಿಲ ರೆಡಿ ಆಂಡ್ ತುಲೆ ಮೋಡ ಆತುಂಡು ಎಡ್ಡೆ ಮೋಡ ಆತುಂಡು ರಡ್ಡ್ ಪನಿ ಬರ್ಸ ಬೂರುಂಡು ಯಾನ್ ಬರ್ಪುಂಡ ಬಂದು ಪುಟ ಪಟ ಕುಂಟುಗೆತ್ತೆ ಮೋಡಲ ಆಯ್ಕೊಂಡು ಆಂಡ ಪೂರ ಗಾಳಿಗೆ ಬಲ್ತುಂಡು ಬರ್ಸ ಬೈದಿನೀಚಿ ತುಲೆ ಇತ್ತೇನು ಸಿಂಪಲ್ ತೆತ್ತಿ ಸಾರು ಮಲ್ಪೆ ಬಂದ ಕರೆಂಟ್ ಇಜ್ಜಿ ಎಂಚದ ವಿಡಿಯೋ ಕ್ಲಿಯರ್ ಆದ್ ಬರೊಂದಿಜ್ಜಿ ಕರೆಂಟ್ ಪೋತುಂಡು ಬರ್ಸ ಮುಗಲ್ ಹಾಕಿನ ಒಂಜಿ ತೆತ್ತಿ ಸಾರು ಮಲ್ಪೆ ಆ್ಯಕ್ಚುಲಿ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಕಟ್ ಮಲ್ತಿದ್ದೆ ಬೊಕ್ಕ ತೆತ್ತಿಲ ರಡ್ಡೆ ಇಪ್ಪುನು ಅದೊಂಜಿ ಬಟಾಟೆ ಎಲ್ಲ ಪಾಡೊಂದುಲ್ಲೆ ಚೂರು ಗ್ರೇವಿ ಟೈಪ್ ಮಲ್ಪುನು ಎಂಚ ಮಲ್ಪುನು ತೋಜಾವೆ ಈಗ ಒಂಚೂರು ಐಕ್ ಪುದೀನ ಬೋಡು ಪುದೀನ ಕೊಯ್ಯಾರ್ಕ ನಮ್ಮ ಇತ್ತೆ ಮಸ್ತ್ ದಿನ ಆತನ ಇಂದ ಪುದೀನ ಏರ್ ಶೋಕ್ ಆತಂದ್ರೆ ಮಸ್ತ್ ದಿನ ಪುದೀನ ಕೊಯ್ಯಂದೆ ದಾಲ ರೆಸಿಪಿ ಮಲ್ತೊಂದಿತ್ತು ಜೊತೆ ಅನ್ ಇತ್ತಿದ್ದೆ ಅದು ಒಂದಾತುಂಡು ಬೊಕ್ಕ ಒಂದು ಕೊಯ್ಯಂದೆ ಕೊಯ್ಯಂದೆ ಹಾಲತ್ತೆ ಅನಿಗಲೆ ಪಂದಿತ್ತದು ಏಪಲ ಗಿಡ ಪುದೀನ ಕೊಯ್ಯೊಂದಿತ್ತುಂಡ ಫ್ರೆಶ್ ಆದಿಪ್ಪುಂಡು ಇಜ್ಜನಲ್ಲಿ ಇಂಚಾಪುಂಡು ನುಂಗುದು ಪೋಪುಂಡು ಗಿಡ ಇತ್ತುಂಡು ಅವನ್ ಸಿರಿ ಕಟ್ತೊಂದು ಇಪ್ಪಲೆ ಕಟ್ ಮಲ್ತ ಅಗೆಲ ಅಗೆಲ ಆಪುಂಡು ಅಲ್ಲಿ ನೆತ್ತೆ ಗೆತ್ತೊಂದಿತ್ತೆ ಅಂಚಾತೇನೆ ಇತ್ತೆ ಕೆಲವು ದಿನ ದಿಂಚಿ ಕಲೆತ್ತು ಜನ ಸೆಕೆ ಮಸ್ತ್ ಇಪ್ಪನಾಗ ಶರ್ಬತ್ ಪೂರ ಮಲ್ತೊಂದಿತ್ತೆ ಪಾಡ್ದು ಲಾಯ್ಕ ಒಂದಿತ್ತು ಮಸ್ತ್ ಮಲ್ಲೆ ಆತುಂಡು ಕಟ್ ಮಲ್ತ್ ಗೆಪ್ಪುಂಡು ನೆನ್ ಎಂಕೇತ್ ಬೋಡು ಆತಿರುತ್ತೆ ಹೊರ ಕಟ್ ಮಲ್ತೊನ್ವೆ ಈತಿಗೆತ್ತೇನೆ ಬೊಕ್ಕ ಒಂದು ಗಿಡ ನಡಿ ಬೊಕ್ಕ ಈ ಗಿಡತ ಜಾಸ್ತಿ ಕಟ್ ಮಲ್ಪುನ ಇಜ್ಜಿ ಅಂಚದ ಹಾಳಾತಿ ನಾವು ಬೊಕ್ಕ ತಿಮಾರೆ ತುಲೆ ಮಸ್ತ್ ಎಡ್ಡೆ ಆತನು ನಾನು ರೀತಿ ಚಟ್ನಿ ಮಲ್ಪೊಡು ಎಂಚಿ ತಿರ್ತು ಪೂರ ಪೋತುನು ಉದ್ದ ಚಟ್ನಿ ಮಲ್ಪರುಂಡು ತೂಕಯ ಒಂಜಿ ರಡ್ಡ್ ದಿನ ಬುಡ್ದು ಚಟ್ನಿ ಮಲ್ಪೊಡು ಬಂದುಲ್ಲೆ ಅನ್ನೆತ್ತ ಬೊಕ್ಕ ಸಂಬಾರ ಬಳ್ಳಿದೆಲ್ಲ ರಡ್ಡಿ ಗಿಡ ನೆಟೆ ಪೊತು ಪೊತಿಲಕ್ಕ ಉಂಡು ಪೂರ ಗಿಡ ಹಾಲಾಂಡು ಬರ್ಸ ಬತ್ ಬರ್ಸದಾಂತೆ ಬರ್ಸ ಬತ್ತಂಡೆ ಎಡ್ಡೆ ಅವು ಪೂರ ಹಾಲಂಬೊಯ್ತುಂಡು ಒಗ್ಗರಣೆಗೆ ಬಡಿಶೇಪ್ ಪಾಡಿ ಬೊಕ್ಕ ನೀರುಳ್ಳಿ ಪಾಡಿ ಚೂರು ಫ್ರೈ ಆವಡುಂಡು ಟೊಮೆಟೊ ಎಲ್ಲ ಪಾಡಿ ಟೊಮೆಟೊ ಅಂತ ಬೇಯನ್ ಬರ್ತದೆ ಇತ್ತು ಪುದೀನ ಪಾಡೊಂದಿಲ್ಲ ಪುದೀನದ ಕಡ್ಡಿ ಪೂರ ಪಾಡೊಂದು ಖಾಲಿ ಇರೇ ಮಾತ್ರ ಕಟ್ ಮಲ್ತ್ ಪಾಡ್ನು ಎನ್ನ ಮಾಮಿ ದಿಂಚ ಪೂರ ಕೈಟ್ ಮಲ್ತುಂಡು ಬಾರಿ ರುಚಿ ಆಪುಂಡು ಒಂಜಿ ಖುಷಿ ಆಪುಂಡು ಅರೆಗ್ ಎನ್ಲ ಒಂಜಿ ತಾರಾಯಿ ಪೂರ ಪಾಡೊಂದು ಸಿಂಪಲ್ ಆದ್ ಇಂಚ ಮಲ್ಪುಗ ಕ್ವಿಕ್ ರೆಸಿಪಿ ಆಪುಂಡು ಪಂದ್ ಇಂಚ ಮಲ್ತೊಂದುಲ್ಲೆ ಬಟಾಟೆ ಎಲ್ಲ ಪಾಡ್ದ ಇದು ಇತ್ತೆ ಪಾಡೊಂದುಲ್ಲೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಚೂರು ಮಂಜಲ್ದ ಪೊಡಿ ಪಾಡ್ದ ಬೊಕ್ಕ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಚೂರು ಉಪ್ಪು ಪಾಡ್ದು ಇತ್ತೊಂಜಿ ಅರ್ಧ ಗ್ಲಾಸ್ ಆತ್ ನೀರು ಪಾಡ್ದು ಬೇಯರೆ ಬಿಡ್ತೇವೆ ನಾನು ತುಲೆ ಅರ್ಧ ಗ್ಲಾಸ್ ನೀರು ಪಾಡ್ದೆ ಬೊಕ್ಕ ಒಂದು ಬಟಾಟೆ ಎಲ್ಲ ಬೇಯೊಂದು ಬತ್ತುಂಡು ಬೊಕ್ಕ ಏನೇ ಗೊತ್ತುಂಡು ಚೂರು ಗರಂ ಮಸಾಲೆ ಪಾಡ್ದಿತ್ತೆ ಅನ್ನಿಕ್ ಇತ್ತೆ ಒಂಜಿ ಮಸಾಲ ಪಾಡ್ರೆ ಉಂಡು ಓ ಮಸಾಲ ಪಂದ್ ತೋಜುವೆ ಅನ್ನಿಕಲಕ್ ಒಂದೇ ಬೋಂದ ಚಿಕನ್ ಮಸಾಲ ಪಾಡುವೆ ಒಂಜಿ ಎಂದಲ ಮುಂಚಿದ ಪೊಡಿ ಆಡು ಕಾಯಿ ಮುಂಚಾಡ್ದೆಲ್ಲ ಪಾಡ್ತಿದ್ದೆ ಅಂಚ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಪಾಡುವೆ ಒಂದಿನ ತುಲೆ ಮಸಾಲ ಪಾಡಿಯಾನ ನೆಕ್ ಧನಿಯಾ ಪೌಡರ್ ಪೂರ ನೆಟ್ಟೆ ಉಪ್ಪುಂಡು ಅಂಚಾದ ಚೂರು ನೀರ್ಲ ಪಾಡೋದು ನೆಕ್ಕಿತ್ತೆ ನೀರು ಪಾಡ್ದು ಮಿಕ್ಸ್ ಮಲ್ತೊನ್ವೆ ಅವೆ ಎರಡು ಬೊಕ್ಕ ತೋಜವೆ ತುಲೆ ನೀರು ಪಾಡಿ ನೀರು ಪಾಡಿನ ಒಂಚೂರು ಸರಿ ಕುದಿ ಬನ್ನಾಗ ಒಂದು ಕರೆಕ್ಟ್ ಆಪುಂಡು ದಪ್ಪ ಪೂರ ಇತ್ತೆ ಒಂತೆ ನೀರು ನೀರೇ ಉಂಡು ಸರಿ ಕೊದ್ದಿಯಾಡು ಕೊದ್ದಿ ಬೊಕ್ಕ ದಪ್ಪ ಆಪುಂಡು ಎರಡು ಬೊಕ್ಕ ನೆಕ್ ತೆತ್ತಿ ಪಾಡುವೆನು ಅಲ್ಲಿ ಮೂರು ತೆತ್ತಿ ಕಟ್ ಮಲ್ತಿದ್ದೆ ರಡ್ಡೆ ಇಪ್ಪುಂಡು ಪಂಡೆ ರಡ್ಡೆ ಯಾವು ನಿಂಕಲಿಗೆ ಜನಕ್ಕೆ ಅಡ್ಜಸ್ಟ್ ಮಲ್ತೊನ್ವ ಅಂಚನೆ ಸರಿ ಕೊದ್ದಿದಾಯಿ ಬೊಕ್ಕ ತೆತ್ತಿ ಪಾಡುವೆ ಎರಡು ಬೊಕ್ಕ ಒಂದು ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತ್ ಪಾಡೊಲಿ ಕಸೂರಿ ಮೇಥಿಲ ಪಾಡೊಲಿ ಯಾನೋ ಪಾಡುವ ನಿಕಲೆ ಗೊತ್ತುನ್ನದೆ ನನ್ನ ಫೇವರೇಟ್ ಕಸೂರಿ ಮೇಥಿ ಅನ್ಸದೆ ಕಸೂರಿ ಮೇಥಿ ಪಾಡೊಂದಿಲ್ಲ ನಿಕಲೆಗ್ ಒವು ಇಷ್ಟ ಅವೆನ್ ಪಾಡೊನೊಲಿ ತುಲೆ ಎಂಚ ಕುದಿ ಬರೊಂದುಂಡು ಇತ್ತೆ ತೆತ್ತಿ ಪಾಡೊಂದುಲ್ಲೆ ನೆಕ್ ಬಾಯ್ಲ್ ಮಲ್ತಿದ್ದಿನ ಸರಿ ಕೊದ್ದಿಡೋರು ಕರೆಂಟ್ ಇಜ್ಜಿಡ ಬಾರಿ ಬಂಗ ಆಪುಂಡು ಪುದೀನ ಪಾಡ್ದಿನ ಬೊಕ್ಕ ನಮ್ಮ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದಿನ ಲಾಯ್ಕ್ ಟೇಸ್ಟ್ ಬರೊಂದುಂಡು ಇತ್ತೆ ಚುರುಕ್ ಒಂದು ಬಂದ್ ಮಲ್ತಾಯಿ ಬೊಕ್ಕ ಕಸೂರಿ ಮೇಥಿ ಪಾಡ್ದಾನೆ ಒಂದು ಬಂದ್ ಮಲ್ತೆಲ್ಲ ಪಾಡೊಲಿ ಇತ್ತೆಲ್ಲ ಪಾಡೊಲಿ ಯಾನ್ ಬಂದ್ ಮಲ್ಪೊಡು ದುಂಬೆ ಪಾಡುವೆ ಕಸೂರಿ ಮೇಥಿ ಜಾಸ್ತಿ ಪಾಡೊಡ್ಚಿ ಪಂಡ ಪುದೀನಲ ಪಾಡ್ದ ಫ್ಲೇವರ್ ಚೇಂಜ್ ಆಪುಂಡು ಇತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡ್ದೆ ಇಷ್ಟ ಇಜ್ಜಿಂಡ ರೆಡಿ ಆಂತುಲೆ ಕರೆಂಟ್ ದಾಂತೆ ಎನ್ನ ಎಗ್ ಕರಿ ತಾರೈಲ ಬೊಡ್ಚಿ ಕಡೆರೆಗ್ ಇಜ್ಜಿ ದಾಲ ಇಜ್ಜಿ ರೆಡಿ ಆತುಂಡು ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುವೆ. ಉಂದು 90% ಚಿಕನ್ ಲೆಕ್ಕನೆ ಟೇಸ್ಟ್ ಆತುಂಡು 10% ಇಜ್ಜಿ ದಾಯೆ ಗೊತ್ತುಂಡು ಚಿಕನ್ ಪಾಡ್ದ ಜೊತೆ ಅಂಚಾದ್ ಬಾರಿ ಶೋಕ್ ಆತುಂಡು. ನಿಗಲೆ ತೂಲೆ ಗ್ರೇವಿ ತೂವ ನನಗೆ ಗೊತ್ತಾದಿಪ್ಪು ಮಸ್ತ್ ಟೇಸ್ಟ್ ಆತುಂಡು ಪಂದ್. ತಿಕ್ಕಲ ಆಪುಂಡು ದಪ್ಪಲ ಆಪುಂಡು ಗ್ರೇವಿ ಅಂಚನೆ ರುಚಿಲ ಲಾಯ್ಕ್ ಆಪುಂಡು. ಉಂದು ಪೂರ ಅಡ್ಡೆ ತಿಂಡ್ರೆ ಬೊಕ್ಕಲ ಎಡ್ಡೆ ಆಪುಂಡು ನುಪ್ಪುಗ್ಲ ಎಡ್ಡೆ ಆಪುಂಡು. ನಾವು ತೆತ್ತಿ ಸಾರು ಬೇತೆ ಟೈಪ್ ಮಲ್ತ್ರೆ ಕೆಲವು ಸರಿ ನುಪ್ಪುಗು ಎಡ್ಡೆ ಸೂಟ್ ಆಪುಜಿ. ಅಂಚ ಪೂರ ಮಸಾಲ ಪಾಡ್ ಮಲ್ತ್ಂಡ ನುಪ್ಪುಗ್ಲ ಲಾಯ್ಕ್ ಆಪುಂಡು ಬಾಯಿಗ್ಲ ರುಚಿ ಆಪುಂಡು. ಅಂಚ ಒಂದು ವಿಡಿಯೋ ಇಷ್ಟ ನನಗೆ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದ್ರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ತುಲೆ ಬರ್ತ ಬರ್ರೆ ಶುರು ಮೋಡ ಎತ್ತಿನ ಬಂಡತೆ ಎಕಡೆ ಪೂರ ಗಾಳಿ ಪೋಂದಿತ್ತು ಕೊಂತಂತೆ ಬರ್ತುಂಡು ದಾರ ನೀರು ಒಡ್ಡುನಾತೆ. ಎಲ್ಲ ಪೂರ ಸರಿ ಚಂಡಿ ಉಂಟು. ಮಾಮಿನ್ ತುಲೆ ನೀರಿಗೆ ಬಾಲ್ದಿದ್ದೀನಿ. ಬಾಲ್ದಿ ದಿನ ತುಂಬ ಉಂಡು. ಒಂಜಿ ಬಾಲ್ದಿ ಗುಸಿಯರು ಕುರೆ ಇತ್ತು ನಂದೈತೆ ಒಂಜಿ ಬಾಲ್ದಿ ತುಂಬ ಉಂಡು.